ಮಾತೆರೆಗ್ಲ ಸಲ್ಮೇಲೆ ಯಾನೆ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕ ಸಂತೋಷ್ ನಾನೊಂಜಿ ಮಿನಿ ವ್ಲಾಗ್ ದೊಟ್ಟುಗೆ ಯಾನೆ ನಿಕ್ಲೇನ ದುಂಬತವ ಇದೆ ಇನಿ ಎನ್ನ ಜೋಕುಲ್ನ ಪಂಡ ವೇದ್ ಬಕ ಶ್ಲೋಕುನ ಆ್ಯನ್ವಲ್ ಡೇ ವೇದನ ಆ್ಯನ್ವಲ್ ಡೇ ಕಾಂಡೆ ಅವೇ ಶ್ಲೋಕುನ ಆ್ಯನ್ವಲ್ ಡೇ ಮಧ್ಯಾಹ್ನ ಅಂಚ ವೇದಿಸಿ ಆಲ್ರೆಡಿ ಶಾಲೆ ಪೋದಾತಂಡು ಇತ್ತೆ ಆ್ಯನ್ವಲ್ ಡೇ ಸ್ಟಾರ್ಟ್ ಆರಿಗುಂಡು ನನಗೆ ಏನು ಸ್ಕೂಲುಡು ಸಿಕ್ಕುವೆ ಬಲ್ ಎಸ್ ಇತ್ತೆ ಬತ್ತೇನು ಎಂಗಲ್ಲ ಸೈಂಟ್ ಮೇರಿ ಸ್ಕೂಲಿಗೂ ಇತ್ತೇನು ಸ್ಕೂಲ್ದ ಉಲಾಯ್ ಪೋಂದುಲೆ ನಿಗಲಿ ತೋಜವೈತಲೆ ಸ್ಕೂಲ್ ಎಂಚೊಂಡಂದು ಸ್ಕೂಲ್ದ ಉಲೈ ಪೋನಗನೆ ನಿಖಲೊಂಜಿ ತೋಲಿ ನಮ್ಮ ಯಕ್ಷಗಾನ ಗಂಡು ಕಲೆತ ಒಂಜಿ ಕಲಾಕೃತಿನ ಬಾರಿ ಪೊರ್ಲುಡೆ ಮಲ್ತಿದ್ದೇರು ಅಂಚೆನೆ ವೇದಿಕೆದ ಎದುರ್ದ ಮರ್ಗಿಲಿಡ್ಲ ನಿಗಲ್ ತೋಲಿ ಬಾರಿ ಪೊರ್ಲುದ ಕಲಾಕೃತಿನ ಮಲ್ದೇರು ಸ್ಟೇಜ್ಲ ಆತೆ ನೀಟ್ ಆ್ಯಂಡ್ ಕ್ಲೀನ್ ಆದ ಸಿಂಪಲ್ ಆದ ಡೆಕೋರೇಷನ್ ಮಲ್ದೇರು ಆಡ್ಬಕ ನಿಗಲ್ LED ಸ್ಕ್ರೀನ್ಲ ತೋಲಿ ಇತ್ತೆ ನನ್ನ ಕೆಲವೇ ಪೊರ್ತುಡು ಆ್ಯನ್ವಲ್ ಡೇ ಶುರು ಆಪುಡು ತೂಲೆ ಬಾರಿ ಶೋಕ್ದ ಕಾನ್ಸೆಪ್ಟ್ ಈ ಒಂಜಿ ಆ್ಯನ್ವಲ್ ಡೇಟ್ ಇತ್ತಂಡು ತೂವಲಿ ನಿಗಲು ಜೋಕುಲಿ ಏತ್ ಎನರ್ಜೆಟಿಕ್ ಆದ ಡ್ಯಾನ್ಸ್ ಮಲ್ತೊಂದುಲ್ಲೇರ್ ಬಂದು ಪೂರ ಮ್ಯೂಸಿಕ್ ಏನು ಈ ಒಂಜಿ ವೀಡಿಯೋಡು ಪಾಡುಲಕ್ಕೆ ಜೇನಕ್ಕೆ ಪನ್ನಡ ಕಾಪಿರೈಟ್ ಬರ್ಪುಡು ಒಂದು ಸಾಂಗ್ ನಿಗ್ಲು ತೊಗೊಂಡುಪ್ಪುನ ಮಂಗಗಳ ಉಪವಾಸ ಪನ್ಪಿನ ಒಂಜಿ ಕನ್ನಡ ಪದ್ಯಕ್ಕೂ ಜೋಕುಲ್ ಡ್ಯಾನ್ಸ್ ಮಲ್ದಿತ್ತೇರು ಇತ್ತೆದ ಜನ್ರೇಷನ್ಗೆ ಬೋಡಾಯಿ ನಂಚಿತ್ತಿನ ಒಂಜಿ ಕಾನ್ಸೆಪ್ಟ್ ಎಲ್ಲ ದೀದಿತ್ತೇರು ಅವೇ ಮೊಬೈಲ್ ಫೋನ್ ಹಿಡ್ದು ಏನ ಮಾತ ಎಡಿಕ್ಷನ್ ಆಪುಂಡು ಜನಕ್ಕುಲು ಏತು ಮೊಬೈಲ್ ಫೋನಿಗೂ ಎಡಿಕ್ಟ್ ಆಪೇರು ಪನ್ಪಿನ ಒಂಜಿ ಪೊರ್ಲುದ ಡ್ಯಾನ್ಸ್ ಪರ್ಫಾರ್ಮೆನ್ಸ್ಲ ಜೋಕುಲ್ ಕೊಡ್ತೇರು ಸ್ಕೂಲುಡು ಕಲ್ಪಾದು ಕೊರ್ಪಿನಂಚಿತ್ತಿನ ಯೋಗ ಈ ಒಂಜಿ ಯೋಗದ ಡ್ಯಾನ್ಸ್ಲ ಮಲ್ಪೊಲಿ ಯೋಗ ಮಲ್ತದು ನಮ್ಮ ಏತ್ ಆರೋಗ್ಯಕರವಾದ ಉಪ್ಪೊಲಿ ಪನ್ಪಿನ ಒಂಜಿ ಪಾತೆರಲ್ಲ ಜೋಕುಲು ತೋಜಾದು ಕೊಡ್ತಿರ್ತುಲಿ Plastic everywhere, on the land and in the sea, hurting life, both you and me. ಇತ್ತೆ ಬರ್ಪಿನವು ಎನ್ನ ವೇದನ ಡ್ಯಾನ್ಸ್ ತೋಲಿ ಅಲ್ಪ ಎದೂರುಡು ತೋಜೊಂದುಲ್ಲೆ ಮೊಗಲಿಗೆ ಒಂಜಿ ಎಡ್ಡೆ ಕಾನ್ಸೆಪ್ಟ್ ಕೊಡ್ತೀರಿ ಕಾಡು ಮನುಷ್ಯರನ್ನ ಒಂಜಿ ಕಾನ್ಸೆಪ್ಟ್ ಕಾಸ್ಟ್ಯೂಮ್ ಬಾರ್ ಲೈಕ್ ಇತ್ತಂಡು ಡ್ಯಾನ್ಸ್ ಚೂರು ಇತ್ತು ನಾನು ಕೂಡಲ್ಲ ಕಾತೊಂದಿತ್ತೆ ನನ್ನಲ್ಲುಂಡು ಪಂಡದು ಈ ಕಾನ್ಸೆಪ್ಟ್ ಎಂಗೆ ಮಸ್ತ್ ಇಷ್ಟ ಆಂಡ್ ಶಾಲೆಗೆ ನಮ್ಮ ಕೇವಲ ಮಾರ್ಕ್ ಗೆಪ್ಪುನ ಒಂಜಿ ಉದ್ದೇಶ ಪೋರೆ ಬಲ್ಲಿ ಒಂಚೂರು ಎಂಟರ್ಟೈನ್ಮೆಂಟ್ಲ ಬೋರ್ಡು ಪನ್ಪಿನ ಒಂಜಿ ಪೊರ್ಲುದ ಕಾನ್ಸೆಪ್ಟ್ ಒಂದು ನಮ್ಮ ಜನಪದ ಶೈಲಿದ ಒಂಜಿ ಡ್ಯಾನ್ಸ್ ಆದಿತ್ತಂಡು ಭಾರಿ ಶೋಕ್ ಇತ್ತಂಡು ಗಲ್ಲು ಗಲ್ಲೇನು ತಾಗೆಜ್ಜೆ ಪನ್ಪಿನ ಬಾರಿ ಪೊರ್ಲುದ ಡ್ಯಾನ್ಸ್ ಆಗನ ಕಾಸ್ಟ್ಯೂಮ್ ತುಲಿ ಅತೇ ಪೊರ್ಲು ಇತ್ತಂಡು ಇತ್ತೆ ತೂವಲಿ ಒಂದು ಕಿನಿಗಿನ್ನ ಜೋಕುಲ್ನ ಒಂಜಿ ಗೊಂಬೆ ಆಟ ಅಂದ್ ಪನ್ಪನಮ ಬಾರಿ ಶೋಕುದ ಕಾನ್ಸೆಪ್ಟ್ ಇತ್ತಂಡು ಜೋಕುಲ್ ತುರಿ ಏತು ಖುಷಿ ನಲ್ತೊಂದುಲ್ಲೇರು ಒಂದು ಆದಿತ್ತಂಡು ಸೇಂಟ್ ಮೇರಿ ಶಾಲೆದ ಆ್ಯನ್ವಲ್ ಡೇ. ಈ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ತೊಂದುಲ್ಲೆ ಈ ತೆಂಕುಲು ಇಲ್ಲಗೆ ಪಿದಾಡುವ ನನ್ನ ಶ್ಲೋಕುನ ಒಂಜಿ ಸ್ಕೂಲ್ ಡೇದ ವಿಡಿಯೋ ಏನು ಫುಲ್ ವ್ಲಾಗ್ ಪಾಡುವೆ ತೂಲೆ ಎಂಜಾಯ್ ಮಲ್ಪಲೆ. ಬಾಯ್ ಬನ್.